ಹಾಯ್ ಯಾನಿನ್ನಿಗಲ ಇನಿ ಒಂಜಿ ಸಿಂಪಲ್ ಬೊಕ್ಕ ಒಂಜಿ ಮಸ್ತ್ ಟೇಸ್ಟ್ ಆಯಿನಂಚಿತ್ತಿನ ಹೋಟೆಲ್‌ದ ಸ್ಟೈಲ್‌ದ ಎಗ್ ಕರಿ ಸಿಂಪಲ್ ಆದ್ ಮಲ್ತ್ ತೋಜೊಂದುಲ್ಲೆ. ಅಂಚನೆ ನಿಗುಲು ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜೆಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಇತ್ತೆವೆ ಎಂಚ ಮಲ್ಪುಂಡು ತುಕ. ಫಸ್ಟ್ ಗೆ ಒಂಜಿ 7 ತೆತ್ತಿ ದೆತೊಂದೆ ಉಂದು ಊರ್ದ ತೆತ್ತಿ. ಉಂದು ತೆತ್ತಿನ್ ಮಸ್ತ್ ಲಾಯ್ಕುಡು ಕ್ಲೀನ್ ಪೂರ ಮಲ್ತ್ ನೀರ್ ಪಾಡ್ದ್ ಇತ್ತೆನ್ ಗ್ಯಾಸ್‌ಡ್ ದೀತೆ ಇತ್ತೆ ಗ್ಯಾಸ್ ಆನ್ ಮಲ್ಪೆನ್. ಉಂದು ತೆತ್ತಿ ಇತ್ತೆ ಬೇಯೊಂದು ಬೈದ್ಂಡ್ ಇತ್ತೆ ನಮ ಬಾಯ್ಲರ್ ಕೊರ್ದ ತೆತ್ತಿ ಕನ್ಪತೆ ಐಡ್ದು ಉಂದು ಒಂಚೂರು ಜಾಸ್ತಿ ಪೊರ್ತು ತಗೊಂಡು ಬೇಯ್ಯಾರೆಗ್ ಇಲ್ಲಿ ರೆಡಿ ಆತುಂಡು ಬೇಯ್ತುದು. ಇಂಚಿಡನ್ ಮೂಜಿ ಟೊಮೆಟೊ ಬೊಕ ಒಂಜಿ 2 ನೀರುಳ್ಳಿ ಗೆತ್ತೊಂದೆ. ಮೂಜಿ ಟೊಮೆಟೊ ಪೀರೆ ಮಲ್ತ್ ಗೆತ್ತೊನ್ವೆ ಅಂಚನೆ ನೀರುಳ್ಳಿ ಎನ್ ಸಣ್ಣ ಮಲ್ತುದು ಕಟ್ ಮಲ್ತ್ ಗೆತ್ತೊನ್ವೆ. ಈಗಲ್ಲಿ ಜಾಸ್ತಿ ಒಂಚೂರು ಸ್ಪೈಸಿ ಬೋಡುಂದಾಂಡ ಕಾಯಿ ಮುಂಚಿಲ ಕಟ್ ಮಲ್ತುದು ಗೆತ್ತೊನ್ನೆ ನಿಗುಲು. ಯಾನ್ ಜಾಸ್ತಿ ಅದು ಸ್ಪೈಸಿ ಮಲ್ತೊಂದಿಜ್ಜಿ ತುಲೆ ಎಗ್ ಬಾಯ್ಲ್ಡ್ ಆತುಂಡು ತೆತ್ತಿ ಬೇಯ್ದುಂಡು ಬೇಯ್ದಿನ ತೆತ್ತಿಗ್ ಒಂಜಿ ಚಾಕುಡೆನ್ ಒಂಚೂರು ಕಟ್ ಕಟ್ ಮಲ್ಪುವೆ ದಾಯೆ ಪಂಡ ನಮ ಎಣ್ಣೆಡ್ ಫ್ರೈ ಮಲ್ಪನಗ ಅವು ಒರಾನೆ ರಟ್ಟುಂಡು ನಮಕ್ ಕಟ್ ಪಾಡ್ ಚಂದಾಂಡ ಒಂಥರ ಚಾಕುಡು ಇಂಚ ಮಾರ್ಕ್ ಮಲ್ತ್ ಚಂದಾಂಡ. ಅಂಚ ಮಲ್ತ್ ರೆಡಿ ಇದ್ದೀತೆನ್ ನೆಕ್ಕ್ ರುಚಿಗ್ ಬೋಡಾಯಿನಾತ್ ಒಂಚೂರು ಉಪ್ಪುಲ ಪಾಡೊನ್ವೆ ಉಂದೆನ್ ಫ್ರೈ ಮಲ್ಪರಿಗುಂಡು ಬೊಕ ಕಾರಗ್ ಬೋಡಿತ್ತಿನತ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಬೊಕ ಒಂಚೂರು ಮಂಜೊಲ್ ಪಾಡ್ವೆ. ಒಂದ್ ಈತೆನ್ ಪಾಡ್ದ್ ಉಂದೆನ್ ಇತ್ತೆ ಸರಿ ಮಿಕ್ಸ್ ಮಲ್ಪೊಡುವರ ಪೂರ ತೆತ್ತಿಗ್ ಮಿಕ್ಸ್ ಮಲ್ತೊನ್ವೆ. ಇಂಚಿಡ್ ಒಂಜಿ ಬಿಸಲೆಡ್ ತುಲೆ ಒಂಚೂರು ಎಣ್ಣೆ ಪಾಡ್ದೆ ಎಣ್ಣೆ ಜಾಸ್ತಿ ಬೊಡ್ಚಿ ಒಂಜಿ 2-3 ಚಮಚ ಪಾಡೊನ್ನೆ ಎಣ್ಣೆಲ ಬೆಚ್ಚಾತುಂಡು ಐಕೆ ಒಂಜೊಂಜಿ ಜಾತಿ ತೆತ್ತಿನ ಇತ್ತೆ ಪಾಡೊನ್ವೆನ್. ಇಂಚನೆ ಎಣ್ಣೆಗ್ ಪಾಡ್ನಗ ತೆತ್ತಿನ ಒಂಚೂರು ಬರ್ಪೊಡು ಪಂಡ ಕಟ್ ಮಲ್ಪೊಡು ಇಜಿಂದಾಂಡ ಅವು ಎಣ್ಣೆ ಪಾಡಿಸತ್ ಒರನೆ ರಟ್ಟುಂಡು ತೆತ್ತಿ ಅಂಚ ಅದು ಜಾಗ್ರತೆಡ್ ಮಲ್ತೊಂದು ಆಪುಂಡು ಫ್ರೈ ಅದೋಡ್ ಫ್ರೈ ಮಲ್ಪಲೆ ಜಾಸ್ತಿ ಮಲ್ಪೊಡ್ಚಿ ಇತ್ತೆ ಅವ್ವೆ ಎಣ್ಣೆಗ್ ಕುಡೊಂಜಿ ಸ್ಪೂನ್ ಎಕ್ಸ್ಟ್ರಾ ಎಣ್ಣೆ ಪಾಡ್ದ್ ಬೆಚ್ಚವರೆಗ್ ಬುಡ್ತೆ. ಇಂಚಿಡ್ ಯಾನ್ ನೀರುಳ್ಳಿಲ ಸಣ್ಣ ಮಲ್ತ್ ಕಟ್ ಮಲ್ತಿತ್ತೆ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತ್ ದೀವೊಡುಂದು. ಇತ್ತೆ ಎಣ್ಣೆ ಬೆಚ್ಚಾತಿನಿಕ್ ಬಡಿಸು ಪಾಡ್ವೆ ಒಂಜಿ ಸ್ಪೂನ್ ದಾತ್ ಅಂಚನೆ ಪಲಾವ್ ದೈರೆ ಬೊಕ ಚೆಕ್ಕೆ ಉಂದೀತೆ ಯಾನ್ ಒಗ್ಗರ್ಣೆಗ್ ಪಾಡೊಂಡೆ. ಉಂದು ಕಾಯಿನೆಡ್ ಬೊಕ್ಕ ಇತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡ್ರೆ ಉಂಡು ಒಂದ್ ಎಡ್ಡೆಡ್ ಕಾಯ್ದುಂಡು ಇತ್ತೆ ನೀರುಳ್ಳಿ ಪಾಡ್ವೆ. ನೀರುಳ್ಳಿ ಒಂತೆ ಫ್ರೈ ಆವಡು ನೀರುಳ್ಳಿ ಫ್ರೈ ಆನ ಮುಟ್ಟ ಫ್ರೈ ಮಲ್ಪುವೆ ಒಂಚೂರು ಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಫ್ರೈ ಮಲ್ಪೊಡುಂದೆನ್. ಒಂದು ಗ್ರೇವಿಗ್ ತಾರಾಯಿದಲ ಪಾಡೊಂದಿಜ್ಜಿ ಯಾನ್ ಅಂಚ ಅದ್ ನೀರುಳ್ಳಿ ರಡ್ಡ್ ಗೆತ್ತೊಂದೆನ್ ಮಲ್ಲ ಸೈಜ್‌ದನೆ 2 ನೀರುಳ್ಳಿ ಗೆತ್ತೊಂದೆ. ಮಲ್ಲ ಮಲ್ಲ ಮಲ್ತ್ ನಮ ಪೀಸ್ ಮಲ್ತಂದಾಂಡ ಫ್ರೈ ಆರೆಗ್ ಜಾಸ್ತಿ ಪೊರ್ತು ತಾಗೊಂಡು ಅಂಚಾದ್ ಕಿಂಜ ಕಿಂಜ ಮಲ್ತ್ ಕಟ್ ಮಲ್ತ್ ಗೆತ್ತೊನ್ನೆ. ಇತ್ತೆ ಚೂರು ಉಪ್ಪು ಪಾಡ್ವೆ ಬೇಗ ಫ್ರೈ ಆಪುಂಡು. ಇತ್ತೆ ನೀರುಳ್ಳಿದ ಕಲರ್ ತುಲೆ ಚೇಂಜ್ ಆವೊಂದು ಬೈದ್‌ನ ಒಂಚೂರು ಇತ್ತೆ ಎಣ್ಣೆಗ್ ಒಂಜಿ ಮುಜಿ ಸ್ಪೂನ್ ದಾತ್ ಚಿಕನ್ ಮಸಾಲ ಪಾಡೊಂದುಲ್ಲೆನ್. ನೆಟ್ಟ್ ಧನಿಯಾ ಪೊಡಿ ಬೊಕ ಜೀರಿಗೆ ಪೊಡಿ ಪೂರ ಕೊತ್ತಂಬರಿದ ಪೊಡಿ ಧನಿಯಾ ಪೊಡಿ ಪಂಡ ಅವು ಪೂರ ಮಿಕ್ಸ್ ಆದುಂಡು ಅಂಚ ಅದ್ಯಾನ್ ಕೂಡ ಎಕ್ಸ್ಟ್ರಾ ಪಾಡೊಚ್ಚಿ. ಗರಂ ಮಸಾಲೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಗರಂ ಮಸಾಲೆ ಎಲ್ಲ ಪಾಡೊಂಡೆನ್. ಬೊಕ ಕಾರಗ್ ಬೋಡುಂದಾಂಡ ಮುಂಚಿದ ಪೊಡಿ ಪಾಡೊಂಡು ಬೊಕ ಒಂಜಿ ಅರ್ಧ ಸ್ಪೂನ್ ಮಂಜೊಲ್ ಪಾಡೊಂಡೆ. ಮತ್ತೆ ಉಂದು ಚಿಕನ್ ಮಸಾಲ ಆತೊಂಜಿ ಖಾರ ಇಜ್ಜಿ ಯಾನ್ ಬೊಕದಲ್ಲ ಕಾಯಿ ಮುಂಚೆ ಆ್ಯಡ್ ಮಲ್ತೊಂದಿಜ್ಜಿ ಅಂಚಾದ್ ಯಾನ್ ಒಂದು ಕೆಂಪುದ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆನ್. ಒಂದು ಈತ್ ಮಸಾಲೊನ್ನ ಒಂಚೂರು ಎಣ್ಣೆಡ್ ಸ್ಲೋ ಗ್ಯಾಸ್ ದೀದ್ ಫ್ರೈ ಮಲ್ಪೊಡು. ನೀರುಳ್ಳಿನ ಸುರುಟು ಫ್ರೈ ಮಲ್ತೊನ್ಲೆ ಐಡ್ದ್ ಬೊಕ ಮಸಾಲ ಪಾಡ್ದ್ ಫ್ರೈ ಮಲ್ಪಲೆ. ಇತ್ತೆ ಮಸಾಲ ಫ್ರೈ ಆತುಂಡು ಐಡ್ದ್ ಬೊಕ ಯಾನ್ ಟೊಮೆಟೊ ಪ್ಯೂರಿ ಮಲ್ತಿತ್ತೆತೆ ಅವೆನ್ ಪಾಡೊಂದುಲ್ಲೆನ್. ಅವು ಪಾಡ್ದೈ ಬೊಕ್ಕಲ ಒಂದು ಸರೀಟ್ ಎಣ್ಣೆ ಬುಡ್ನ ಮುಟ್ಟ ಒಂದೆನ್ ಫ್ರೈ ಮಲ್ಪೊಡು ದಾಯೆ ಪಂಡ ಯಾನ್ ಟೊಮೆಟೊ ಪಜ್ಜಿ ಪಾಡ್ದೆ ಬೀಪಾದಿನ ಪಾಡ್ದಿನತ್ ಅಂಚ ಅದೊಂಚೂರು ಪಜ್ಜಿ ವಾಸನೆ ಬರ್ರೆ ಬಲ್ಲೆ ಐತೆ ಸ್ಮೆಲ್ ಬರ್ಪುಂಡು ನಮ ಟೊಮೆಟೊದ ಪಜ್ಜಿ ಟೊಮೆಟೊ ಪಾಡಿ ಅಂದಾಂಡ. ಸೊ ಅವು ಸರಿಯಾದ್ ಫ್ರೈ ಆನ ಮುಟ ನೆಟ್ಟ್ ಎಣ್ಣೆದ ಪಸೆ ಮಿತ್ತ್ ಬರ್ಪುಂಡು ಅದ ಮುಟ ನಮ ಚೂರು ಫ್ರೈ ಮಲ್ಪೊಡು. ತುಲೆ ಫ್ರೈ ಆವೊಂದು ಬೈದ್ಂಡ್
ಇತ್ತೆ ಅನ್ನಕ್ಕೆ ಒಂಚೂರು ನೀರು ಆ್ಯಡ್ ಮಲ್ತೊಂದುಲ್ಲೆ ಪೊರೆ ಒಂಚೂರು ನೀರು ಆ್ಯಡ್ ಮಲ್ತುದು ಮಿಕ್ಸ್ ಮಲ್ತುದು ಬೊಕ ನಮಕ್ ಅದಕ್ ಏತ್ ಬೋಡು ಆತ್ ನೀರು ಪಾಡೊಂದುಂಡು ಇತ್ತೆ ಪೂರ ನೀರು ಪಾಡ್ದಲೆ ಕುದಿಯ ಬರೊಂದುಂಡು ಯಾನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದಿಜ್ಜಿ ಶುಂಠಿ ಬೊಕ ಬೆಳ್ಳುಳ್ಳಿನ ಗುದ್ದುದು ಅರೆಪು ಕೊದ್ಯೊಂದು ಬನ್ನಾಗ ಗುದ್ದುದು ಪಾಡೊಂದುಲ್ಲೆ ಐತ ಒಂಚೂರು ಫ್ಲೇವರ್ ಮಸ್ತ್ ಎಡ್ಡೆ ಇಪ್ಪುಂಡು ಬೊಕ ಕಮ್ಮೆನೆಲ್ಲ ಬರ್ಪುಂಡು ರುಚಿಲ ಆಪುಂಡು ಅಂಚ ಇನ್ನಿಕ್ ಉಳ್ಳವರ ಇಂದೆನೆ ಟ್ರೈ ಮಲ್ತುಲೆ ಅವು ಪಾಡ್ದೆ ಬೊಕ ಎಡ್ಡೆಡ್ ಕೊದಿ ಬರೊಂದುಂಡು ಅರೆಪು ತುಲೆ ಮಸ್ತ್ ದಪ್ಪಲ ಮಲ್ಪೊಡ್ಸಿ ದಾಯಕ್ ಬಣ್ಣ ನೀರುಳ್ಳಿ ಫ್ರೈ ಆತಿನ ಬೊಕ ಬೇಯೊಂದು ಬನ್ನ ಕೂಡ ದಪ್ಪ ದಪ್ಪ ಆಪುಂಡು ಸದ ಹದವೊಟ್ಟೆ ದಪ್ಪ ಮಲ್ಪಲೆ ನೀರೊಂತೆ ಪಾಡೊಂಡೆ ಇತೆನ್ನು ಫ್ರೈ ಮಲ್ತಿತ್ತಿನ ತೆತ್ತಿ ಪಾಡೊಂದುಲ್ಲೆ ತೆತ್ತಿಲ ಅಂಚನೆ ಮಸ್ತ್ ಫ್ರೈ ಮಲ್ಪರೆ ಬಲ್ಲಿ ಬೊಕ ಪಿದೈದ ವೈಟ್ ಉಂಡತೆ ಅವು ಒಂಥರ ರಬ್ಬರ್ ಟೈಪ್ ಆಪುಂಡು ಅಂಚ ಜಾಸ್ತಿ ಫ್ರೈ ಮಲ್ಪೊಡ್ಸಿ ಖಾಲಿ ಮಸಾಲ ದೊಟ್ಟು ಫ್ರೈ ಆರೆ ಫ್ರೈ ಮಲ್ತಂಡೆ ಯಾವುದು ತಿತ್ತಿ ಪಾಡ್ದೆ ಬೊಕ್ಕ ಒಂಚೂರು ಸರಿ ಕುದಿ ಬರೋಡುಂದು ಸರಿ ಮಿಕ್ಸ್ ಆವಡು ಒಂದು 5 ನಿಮಿಷದೊಲ ರೆಡಿ ಆಪಿನ ಅಂಚಿತ್ತಿನ ರೆಸಿಪಿ ನೆಕ್ಕದಲ್ಲ ಕಡೆವರೆಗಿಜ್ಜಿ ಜಾಸ್ತಿ ಒಂಜಿ ಖಾಲಿ ಟೊಮೆಟೊ ಪ್ಯೂರೆ ಮಲ್ಪರೆ ಪಟಾಕ ಹಾಪುಂಡು ಬೊಕ್ಕ ತಾರಾಯಿ ಪಿರೋಡೊಂದಿಜ್ಜಿ ದಾಲ ಕೆಲಸ ಇಜ್ಜಿ ಹೋಟೆಲ್ದ ಸ್ಟೈಲ್ ಇಡು ಒಂಜಿ ಅನ್ನ ಸಿಂಪಲ್ ಆಯಿನ ಎಗ್ ಕರಿ ನಿಕಲ್ ನೊಟ್ಟುಗಿನಿ ಶೇರ್ ಮಲ್ತೊಂದುಲ್ಲೆ ಒಂದು ರೆಸಿಪಿ ನಿಕಲ್ ಇಷ್ಟ ಆದಿಪ್ಪುಂದು ಎನ್ನುವೆನು ಇತ್ತೆ ತುಲೆ ಅನ್ನೆಕ್ ಕಸೂರಿ ಮೆಥಿ ಪಾಡೊಂದುಲ್ಲೆ ಅದಾಗೆ ನೆಪ್ಪಲ ನಿಕಲ್ ನೊಟ್ಟು ಶೇರ್ ಮಲ್ಪೆ ಇಂಕ್ ಕಸೂರಿ ಮೆಥಿ ಪಾಡ್ದಿನ ಫ್ಲೇವರ್ ಮಸ್ತ್ ಇಷ್ಟ ಆಪುಂಡು ಪಂದ್ ನಿಕಲೆ ಇಷ್ಟ ಇಜ್ಜಿಂದ ಅಂಡ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತ್ ಪಾಡೊಲಿ ನೆಕ್ ಇಷ್ಟ ಇತ್ತಿನಕುಲು ಅವೆನೆ ಪಾಡೊಲಿ ಇತ್ತೆ ರೆಡಿ ಆಂಡ್ ಎಗ್ ಕರಿ ಮಸ್ತ್ ಎಡ್ಡೆ ಕಮ್ಮೆನೆಲ ಬರೊಂದುಂಡು ಆತೆ ಎಡ್ಡೆ ಟೇಸ್ಟ್ಲ ಇಪ್ಪುಂಡು ನಿಕ್ಕುಲವರ ಒಂದಿನ ಟ್ರೈ ಮಲ್ಪಲೆ ಮಿಸ್ ಮಲ್ಪೊಡ್ಚಿ ಪಕ್ಕ ಸಿಂಪಲ್ ಆಯಿನ ರೆಸಿಪಿಲ ಪಕ್ಕ ಆಪುಂಡು ದೆನ್ ಗ್ಯಾಸ್ ಆಫ್ ಮಲ್ತೆ ನಿಕ್ಲಿಗೆ ಎನ್ನ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.